ಏನು ನಾನು ಸ್ಪೆಷಲ್ ಆಯ್ನ ಒಂಜಿ ಚಿಕನ್ ಬಿರಿಯಾನಿ ಮಲ್ದೆ ತೂಜಾವತ್ತುಲೆನೆ ಕಲಿಕ ಟೆಂಟಡ ಮಸ್ತ್ ಶೋಕ್ ಆತುಂಡು ಬಿರಿಯಾನಿ ದ ಟೇಸ್ಟ್ ಎಂಚ ಮಲ್ದಿನಿ ಪಂದ ಅನ್ನಿ ಕಲಿಕಿತ್ತೆ ತೋಜಾವತ್ತುಲೆ ತೋಜಾವಡ್ ತುಂಬು ವಿಡಿಯೋ ಸ್ಕಿಪ್ ಮಲ್ಪೊಡ್ಚಿನಿಕುಲು ಕಂಟಿನ್ಯೂ ತುಲೆ ಅದ ಗೊತ್ತಾಪುಂಡು ನಿಕ್ಲೆಗ್ ಏತ್ ಶೋಕದ ಬಿರಿಯಾನಿ ಅನ್ ಮಲ್ದೆ ಪಂದ್ ತೂವರೆಗ್ಲ ನಿಕ್ಲೆಗ್ ಮಂಜೊಲ್ ಮಂಜೊಲ್ ಆದ್ ಬಾರಿ ಶೋಕ್ ತೋಜುಂಡತೆ ಸಿಂಪಲ್ ಉಂಡು ಅಂಡ್ ವೆರಿ ವೆರಿ ಟೇಸ್ಟಿ ಆಯ್ನ ಬಿರಿಯಾನಿ ಖಂಡಿತ ಒಂದಿನ ಟ್ರೈ ಮಲ್ಪಲಿ ನಿಕ್ಲುವರ ತುಲೆ ಎಂಚ ಆತುಂಡು ಪಂದ್ ಅಂಚನೆ ನಾನು ಬಿರಿಯಾನಿ ಸರ್ವ್ ಮಲ್ದಿನ ಎನ್ನ ಬಾಜಾನಲ ತುಲೆ ಒಂದು ಬಿರಿಯಾನಿ ಇಷ್ಟ ಅವು ಪಂದ್ ಎನ್ನುವೆ ವಿಡಿಯೋ ತುಲೆ ಕಂಟಿನ್ಯೂ ಆದ ಗೊತ್ತಾಪುಂಡು ಕಿಂಜ ಗ್ಲಾಸ್ ಒಂಜಿ ರಡ್ಡ್ ಗ್ಲಾಸ್ ಆಪಿನದ ಅರಿ ಅಂದಾಜಿಗೆ ಅರ್ಧ ಕೆಜಿ ಲಾವಂದು ಈತೆ ಎನ್ನಡ ಅರಿ ಇತ್ತುಂಡು ಅಂಚ ಐತ ಫಸ್ಟ್ ರೈಸ್ ಮಲ್ತೊನ್ವೇನು ಎನ್ನ ಬಿರಿಯಾನಿದ ರೈಸ್ ಎದ್ದೆ ತೊಂದಿನೊಂದು ರೈಸ್ ಮಲ್ಪನ ತೋಜಾಜಿ ಮಸ್ತ್ ವಿಡಿಯೋ ತೋಜದೈತೆ ಚೂರಾದ ತೋಜೊಂದುಲ್ಲೆ ಎಂಚ ಮಲ್ತೆ ಬಂದು ಐತೆ ರೈಸ್ ರೆಡಿ ಆತನ ಎಣ್ಣೆಗೆ ಕಲ್ಲರ್ಗೆ ಮಂಜುಲ್ದ ಪುಡಿ ಪಾಡ್ತೀನಿ ಚೆನ್ನೆ ಚಿಕನ್ಗೆ ತೊಂದೆ ಒಂಜಿ ಅರ್ಧ ಕೆಜಿದಾತು ಚಿಕನ್ಗೆ ತೊಂದೆ ಆ ಚಿಕನ್ಗಿತ್ತೆ ಮ್ಯಾರಿನೇಟ್ ಮಲ್ಪೋಡು ಏನೇನ ಪೂರ ಪಾಡುವೆ ಪನ್ಪೆ ಫಸ್ಟಿಗೆ ಒಂಜಿ 2 ಸ್ಪೂನ್ ದಾತು ಚಿಲ್ಲಿ ಪೌಡರ್ ಮುಂಚಿದ ಪುಡಿ ಪಾಡೊಂದುಲ್ಲೆ ಅವು ಖಾರದ ಒಂಚೂರು ಪಂಡ ಎಡ್ಡೆ ಹಾಕೊಂಡು ಬೊಕ್ಕ ಒಂಚೂರು ಪೆಪ್ಪರ್ ಪೌಡರ್ ಎಡ್ಡೆ ಮುಂಚಿದ ಪುಡಿ ಜಾಸ್ತಿ ಇಂಗ್ರೀಡಿಯೆಂಟ್ ಬೊಡ್ಚಿನೆಕ್ ಗರಂ ಮಸಾಲದೆಲ್ಲ ಆ್ಯಡ್ ಮಲ್ತಿಚ್ಚಿ ಸಿಂಪಲ್ ಮಸಾಲಾನೇ ಪಾಡೊಂದುಲ್ಲೆ ಅದೇ ಚೂರು ಶುಂಠಿದ ಪುಡಿ ಪಾಡೊಂದುಲ್ಲೆ ಶುಂಠಿದ ಪುಡಿ ಇಚ್ಚಿಡ ಶುಂಠಿ ಗುದ್ದದ ಪಾಡಿ ಎರಡೆಲ್ಲ ಹಾಕೊಂಡು ಬೊಕ್ಕ ಒಂಜಿ ಚೂರು ಮಂಜೋಲ್ ಪಾಡೊಂದುಲ್ಲೆ ಬೊಕ್ಕ ಎಣ್ಣೆ ನೆಕ್ಕುಂಡತೈತೆ ಕೋಟಿಂಗಿಗೆ ಬೇತೆದೆಲ್ಲ ಪಾಡೊಂದಿಜ್ಜಿ ಒಂಚೂರು ಅರಿತೆ ಇಟ್ಟು ಪಾಡುವೆ ಒಂಜೆರೆ ಸ್ಪೂನ್ ದಾತ ಒಂಚೂರು ಜಾಸ್ತಿ ಪಾಡೋಚೆ ತಗೊಂಡು ಅವು ಬೊಕ್ಕ ಗ್ರೇವಿಗೆ ಪಾಡ್ರೆ ಉಂಡು ಅದಕ್ಕೆ ಜಾಸ್ತಿ ಕೋಟ ಅಂಡ ಚಿಕನ್ ಬೊಕ್ಕ ನಮ್ಮ ಉಂದಾಪುಣತೆ ಗ್ರೇವಿಗೆ ಪಾಡ್ನಾಗ ಬುಡ್ಪುಣ ಎಡ್ಡೆ ಪೂಜೆಗೆ ಒಂಚೂರು ಚೂರು ಪಾಡೋಡು ಬೊಕ್ಕ ರುಚಿಗೆ ಬೊಡೇನತ್ತು ಉಪ್ಪು ಚೂರು ಬ್ಯಾಂಡಿಗೋಸ್ಕರ ಮಾತ್ರ ಬೊಕ್ಕ ಒಂಜಿ 2-3 ಸ್ಪೂನ್ ದಾತು ದಹಿ ಪಾಡೋಡು ಇದು ಒಂದೇನು ಫುಲ್ ಮಿಕ್ಸ್ ಮಲ್ತದ್ದು ಮ್ಯಾರಿನೇಟ್ ಮಲ್ತದ್ದು ದೀಕ ಒಂತೆ ಪುರ್ತು ಮಿಕ್ಸ್ ಮಲ್ತೊಂದುಲ್ಲೆ ನೆಕ್ಕೆ ಅನ್ನು ನೀರುಳ್ಳಿ ದಾಲ ಪಾಡ್ದಿಚ್ಚಿ ಫ್ರೈ ಮಲ್ತದ್ದು ದಾಲ ಪೊಡ್ಚಿ ಇಂಚನೆ ಸಿಂಪಲ್ ಅದು ಮ್ಯಾರಿನೇಟ್ ಮಲ್ತಿಲೆ ಇಲ್ಲಿ ಪೂರ ಮಿಕ್ಸ್ ಮಲ್ತೇನು ಒಂಜಿ ಸೈಡ್ ಅಂಚನೆ ದೀಕ ಒಂಜಿ 20 ನಿಮಿಷ ಅಂಡಲ ದೀವುಡು ಇದು ಒಂಜಿ 20 ನಿಮಿಷ ಹೊಡ್ದು ಬೊಕ್ಕ ಒಂತೇನು ಎಣ್ಣೆ ಪಾಡ್ದು ಕಡಾಯಿಡು ದೀತೆ ಬಾಣಲೆ ಪಾಡ್ದು ಐಕ್ ಒಂಜಿ ಮಲ್ಲ ಸೈಜ್ದ ಒಂಜಿ ನೀರುಳ್ಳಿನ ಫ್ರೈ ಮಲ್ಪರೆ ಪಾಡೊಂದುಲ್ಲೇನು ನೆಕ್ಕೆ ಅನ್ನ ನೀರುಳ್ಳಿಲ ಜಾಸ್ತಿಗೆ ತೊಂಜಿ ಖಾಲಿ ಮೂಜಿ ನೀರುಳ್ಳಿಗೆ ತೊಂದಿನಿ ಜಾಸ್ತಿ ನೀರುಳ್ಳಿಲ ಪಾಡೊಂದಿಜ್ಜಿ ಅನ್ನಿ ಕೆಲಗೆ ಒಂದು ರೆಸಿಪಿಗೆ ಅಂಡಲ ಒಂದು ರೆಸಿಪಿ ಮಸ್ತ್ ಪಂಡ ಮಸ್ತ್ ಟೇಸ್ಟ್ ಆಪುಂಡು ಖಂಡಿತ ಟ್ರೈ ಮಲ್ತೂಲೆ ಅದನ್ನ ಕಲೆ ಗೊತ್ತಾಪುಂಡು ನೀರುಳ್ಳಿ ಕಾಯಿ ಒಂದು ಬತ್ತುಂಡು ಇದೊಂದು ಕಾಯೊಂದು ಬತ್ತಿನ ನೀರುಳ್ಳಿನ ಒಂಜಿ ಪ್ಲೇಟಿಗೆ ಗೆತ್ತು ದೀಪೇನು ಅವೇ ಎಣ್ಣೆಗೆ ನೀರುಳ್ಳಿ ಫ್ರೈ ಫಸ್ಟ್ ಮಲ್ಪೋಡು ಬೊಕ್ಕ ಚಿಕನ್ ಮಲ್ಪೋಡು ಅದ ಟೇಸ್ಟ್ಲ ಎಡ್ಡೆ ಬರ್ಪುಂತುಲೆ ಮ್ಯಾರಿನೇಟ್ ಮಲ್ದಿನ ಚಿಕನ್ ಇತ್ತೆ ಒಂದೇ ಫ್ರೈ ಆತಿನ ಎಣ್ಣೆಗೆ ಪಾಡೊಂದುಲ್ಲೇನು ನೀರುಳ್ಳಿ ಇಟ್ಟು ಫ್ರೈ ಆತನತೆ ಅಂಚದ ನೀರುಳ್ಳಿ ದಾಲ ಕಮ್ಮಿ ನೆಪ್ಪುಂಡು ಬೊಕ್ಕ ಮಸ್ತ್ ಶೋಕ್ ಹಾಪುಂಡದಾಗ ಚಿಕನ್ ಕೂಡ ಒಂದು ಸೈಡ್ ತಿರುಗದು ಫ್ರೈ ಮಲ್ತದ್ ಗೆತೊನ್ವೆ ಇಂಚರ ಬಿರಿಯಾನಿ ಟ್ರೈ ಮಲ್ಪಲೆ ಒಂದೆತ್ತ ಟೇಸ್ಟ್ ಸೂಪರ್ ಇಪ್ಪುಂಡು ಒಂದು ಚಿಕನ್ ಫ್ರೈ ಒಂದು ಬತ್ತುಂಡು ಒಂದೆಲ್ಲ ಒಂಜಿ ಪ್ಲೇಟ್ ಗೆಪ್ಪೆ ಬೊಕ ಒರಿದಿನೆನ್ನ ಪಾಡ್ದು ಪೂರ ಫ್ರೈ ಮಲ್ತದ್ದು ತೊನ್ವೆನು ಅಲ್ಲೇ ಚಿಕನ್ ಫ್ರೈ ಮಲ್ತದ್ದು ಒಂಜಿ ಸೈಡ್ ದೀಪೆ
ಅಂಚನೆ ಇತ್ತೆ ಮಸಾಲ ರೆಡಿ ಮಲ್ಪುಗ. ಮಸಾಲೆಗೂ 1 ಸ್ಪೂನ್ ದತ್ತು ಎಡ್ಮೆ ಬುಲ್ದು ಎಡ್ಮೆ ಕಪ್ಪುದತ್ತು ಖಾರಕ್ಕೆ ಬುಡಿತ್ನತ್ತು ಕಾಯಿ ಮುಂಚಿ ಒಂಜಿ ಐನಾಜಿ ಸಲ ಬೆಳ್ಳುಳ್ಳಿ ಒಂತೆ ಪುದೀನ ಒಂತೆ ಕೊತ್ತಂಬರಿ ಸೊಪ್ಪು ಒಂಜಿ ಮಲ್ಲ ಟೊಮೆಟೊ ಬೊಕ ಒಂತೆ ಶುಂಠಿ ಬೊಕ ಒಂಜಿ ಮಲ್ಲ ನೀರುಳ್ಳಿ ಒಂದು ಈತೆನ ಒಟ್ಟುಡು ಗ್ರೈಂಡ್ ಮಲ್ಪೊಡು. ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ಪರೆ ರೆಡಿ ಮಲ್ಪೆ. ಅಲ್ಲೇ ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಆತುಂಡು ಗ್ರೀನ್ ಕಲರ್ದ ಎನ್ನ ಗ್ರೇವಿಗೆ ಮಸಾಲ ಎಲ್ಲ ರೆಡಿ ಆಂಡು ಅಂಚನೆ ಕುಡೊಂಜಿ ಕಡಾಯಿಗೆ ತಂದು ಆಯ್ತಾನೆ ಓವು ಏನು ನೀರುಳ್ಳಿ ಬೊಕ್ಕ ಚಿಕನ್ ಫ್ರೈ ಮಲ್ದೈತೆ ಅವೇ ಎಣ್ಣೆನ ಯೂಸ್ ಮಲ್ತೊಂದುಲ್ಲೆ ಒಂಚ 3-4 ಸ್ಪೂನ್ ದಾತು ಯೂಸ್ ಮಲ್ತೆ. ಒಂಚೂರು ಬಡಿ ಸೊಪ್ಲ ಪಾಡಿ ಏನು ಇತ್ತೆ ಗರಂ ಮಸಾಲ ಚಕ್ಕೆ ಲವಂಗ ಏಲಕ್ಕಿ ಪೂರ ಪಾಡ್ವೆ. ಬೊಕ ಒಂಜಿ ಐನಾಜಿ ಸೆಳು ಬೆಳ್ಳುಳ್ಳಿನ ಕಟ್ ಮಲ್ತ್ ಪಾಡೊಂದುಲ್ಲೆ. ಗ್ರೈಂಡ್ ಮಲ್ಪನಲ್ಲ ಬೆಳ್ಳುಳ್ಳಿ ಪಾಡ್ದೇನು ಕಟ್ ಮಲ್ತಲ ಪಾಡೊಂದುಲ್ಲೆ. ಒಂದೊಂಚೂರು ಕಾಯೊಂದು ಬಂದಾಗ ಒಂಜಿ ನೀರುಳ್ಳಿ ಕಟ್ ಮಲ್ದಿತ್ತೇನೆ ಪಾಡುವೆ. ಮೀಡಿಯಂ ಸೈಜ್ದ ನೀರುಳ್ಳಿ ಎನ್ನಿಕೆಲ್ಲ ಪಂದಿತ್ತೆ ಮುಜೆ ನೀರುಳ್ಳಿ ಯೂಸ್ ಮಲ್ತೆ ಜಾಸ್ತಿ ನೀರುಳ್ಳಿಲ ಪಾಡ್ದಜೆ ಅನ್ನಕ್ಕೆ ಆಂಡಲ ನೆತ್ತ ಬಿರಿಯಾನಿದ ಟೇಸ್ಟ್ ಮಸ್ತ್ ಶೋಕ್ ಹಾಕೊಂಡು. ನೀರುಳ್ಳಿ ಒಂಚೂರು ಪೊರ್ತು ಒಂತೆ ಕಲರ್ ಚೇಂಜ್ ಆಪಿನತ್ ನಮ್ಮ ಫ್ರೈ ಮಲ್ಪೊಡ ಹಾಕೊಂಡು ನೀರುಳ್ಳಿ ಫ್ರೈ ಆತನತ್ತೆ ಗ್ರೈಂಡ್ ಮಲ್ತಿತ್ತಿನ ಮಸಾಲ ಪಾಡೊಂದುಲ್ಲೆ. ಮಸಾಲ ಪಾಡ್ದು ಒಂಚೂರು ಮಿಕ್ಸ್ ಮಲ್ಪುಗ ಒಂದು ಪಜ್ಜಿ ಮಸಾಲನೇ ಕಡೆದೆ ಓವೆನ್ ಏನು ಪೊತ್ತುದು ಕಡೆದಜ್ಜಿ ಪಜ್ಜಿ ಮಸಾಲನೇದೆ ಅಂಚ ಅದೊಂಚೂರು ಪೊರ್ತು ಎಣ್ಣೆ ನಮ್ಮ ಒಂದೇನು ಫ್ರೈ ಮಲ್ಪೊಡ ಹಾಕೊಂಡು ಇತ್ತೆ ಬಾಯಿದಿದ್ದು ಒಂಜಿ 2 ನಿಮಿಷ ಅಂಚನೆ ಬುಡ್ಪೇನು. 2 ನಿಮಿಷ ಹೊಡೆದು ಬೊಕ್ಕ ತುಲೆ ಒಂದು ಫ್ರೈ ಒಂದು ಬೈದನತೆ ಐಕ್ ಒಂಜಿ ಅರ್ಧ ಗ್ಲಾಸ್ ತಾತ್ ನೀರು ಪಾಡ್ಯಾನ ಮಿಕ್ಸಿದ ಜಾರ್ ತೊರ್ತದೆ ನೀರು ಪಾಡಿ ಐಕ್ ಒಂದು ಮಸ್ತ್ ದಪ್ಪ ಉಂಡಿತ್ತೆ ಗ್ರೇವಿ. ಬೊಕ್ಕ ನಮ್ಮ ಹದ ತೂದು ಕೊದ್ದಿ ನೆಡ್ದು ಬೊಕ್ಕ ಏತ್ ಹದ ಬೋಡು ಆ ಹದಕ್ಕೆ ಮಲ್ಪೊಡು ಅಂಡ ಮಸ್ತ್ ತೇಳು ಮಲ್ಪರೆ ಹೆಚ್ಚಿ ಒಂದಿತ್ತ ಗ್ರೇವಿನ ಒಂತೆ ದಪ್ಪನೇ ಇಪ್ಪೊಡು ಅಂಡ ಈತು ದಪ್ಪ ಅತ್ತ ನೆಕ್ಕೊಂತೆ ನೀರು ಪಾಡೋಡು ಹಾಕೊಂಡು ಅಂಡ ಹೊರ ಒಂತೆ ಒಂದು ಕುದ್ದಿ ಬರಡು ಬಾಯಿ ಮುಚ್ಚಿಗನೆಕ್ ತುಲೆತೆ ಒಂಚೂರು ಕಲರ್ಲನೆತ ಚೇಂಜ್ ಆಗಿ ಬೈದನು ಕುದಿ ಬೈದನು 1 ಸ್ಪೂನ್ ದಾತು ಜೀರಿಗೆದ ಪೊಡಿ ಪಾಡ್ಯಾನ ಅಂಚನೆ ಒಂದೆಕ್ 2 ಸ್ಪೂನ್ ದಾತು ಬಿರಿಯಾನಿ ಮಸಾಲ ಪಾಡೊಂದುಲ್ಲೆ. ಒಂದು ಏನು ಬಾಟಲ್ಡ್ ಒಂದು ಸ್ಟೋರ್ ಮಲ್ತೀತೈತೆ ಬಿರಿಯಾನಿ ಮಸಾಲ ಅವೇನೇ ಪಾಡೇನಿ ಸರಿ ಮಿಕ್ಸ್ ಮಲ್ತನ್ಗವರ ಇತ್ತೆ ಒಂದು ಗ್ರೇವಿ ಕೊದ್ದಿರಂತೆ ಮಸ್ತ್ ದಪ್ಪ ಆತುಂಟುಲೆ. ಇತ್ತೆ 1 ಗ್ಲಾಸ್ ದಾತ್ನೆಕ್ ನೀರು ಪಾಡುಂಡೇನು ಇತ್ತೆ ನೆಕ್ಕೇನು ಚಿಕನ್ ಪಾಡೊಂದುಲ್ಲೆ ಫ್ರೈ ಮಲ್ತೀತೈತೆ ಅವು ಚಿಕನ್ ನೆಕ್ ಪಾಡೊಂದುಲ್ಲೆ ದೇಕ್ ಪಂಡ ಗ್ರೇವಿ ದೊಟ್ಟುಗುಂದು ಚೂರು ಪೊರ್ತು ಬೇಯೋಡು. ಏನು ಚಿಕನ್ಗೆ ಮಾತ್ರ ಉಪ್ಪು ಪಾಡ್ದಿನ ಗ್ರೇವಿಗೆ ಉಪ್ಪು ಪಾಡ್ದಜಿ ಒಂಚೂರು ಪೊರ್ತು ಬುಡ್ತು ಟೇಸ್ಟ್ ತೂದು ಏನು ಉಪ್ಪು ಪಾಡುವೆ. ಇತ್ತೆ ಒಂಚೂರು ಉಪ್ಪು ಬೋಡಾತನ ನೆಕ್ ಗ್ರೇವಿಗೆ ಅಂಚದೊಂಚೂರು ಉಪ್ಪು ಪಾಡೊಂದುಲ್ಲೇನು. ಬೊಕ ಏನು ರೈಸ್ ಮಲ್ಪನಲ್ಲ ರೈಸಿಗೆ ಉಪ್ಪು ಪಾಡ್ದಿತ್ತೆ ರೈಸ್ಲ ಏನು ಮಸ್ತ್ ಅರ್ತಿ ನಿಕಲೆಗೆ ತೋಜದ ಎಂಚ ಮಲ್ಪುನ್ ಪಂದು ಸರಿ ನೀರು ಕುದ್ದಿ ಬತ್ತಿಗಿನ ಗರಂ ಮಸಾಲ ಪೂರ ಇಡೀ ಗರಂ ಮಸಾಲ ಪಾಡ್ವೆ ಉಪ್ಪು ಪಾಡ್ವೆ ಚೂರು ಎಣ್ಣೆ ಪಾಡ್ದು ಬೊಕ್ಕ ರೈಸ್ ಪಾಡ್ವೆ ರೈಸ್ ಒಂಜಿ ಸಿಕ್ಕೆ ಬರ್ಪುಣತಿ ಸರಿ ಕುದ್ದಿ ಬೊಕ್ಕ ಗ್ಯಾಸ್ ಆಫ್ ಮಲ್ತು ಬೊಕ್ಕ ಎಂಚೂರು ಬೇಯ್ತಿ ಬೊಕ್ಕ ಆಯ್ತಾ ನೀರು ಹರ್ಪೇನೆ ನಂಚ ಮಲ್ಪುನು. ಇತ್ತೆ ತುಲೆ ಚಿಕನ್ ಪಾಡ್ದೈ ಬೊಕ್ಕ ಸರಿ ಕುದ್ದಿ ಬೈದುಂಡು ಇತ್ತೆ ಒಂಜಿ ಕಪ್ಪು ದತ್ತು ದೈಗೆ ತೊಂದೆ ಒಂದು ದೈನ ಒರಾನೆ ಪಾಡೊಂದು ಇಜ್ಜಿ ದೈಕ್ ಪಂಡ ನಮ್ಮ ಬೆಚ್ಚೋಗ್ ಪಾಂಡ ದೈ ಪುಡ ಉಂಡು ಅದು 1 ಸ್ಪೂನ್ ದಂಚ ಪಾಡ್ದು ನೆನ್ ಸರಿ ಮಿಕ್ಸ್ ಮಲ್ತಿಗೆತ್ತು ನೋಡು 1 ಕಪ್ಪು ಪೂರ ದೈ ಪಾಡುವೆ ಅನ್ನೆಕ್ ಒಂತೊಂತೆನೆ ಪಾಂಡ ಕರೆಕ್ಟ್ ಆಪುಂಡು ದಾಲ ಆಪುಜಿ ಪೂರ ದೈ ಪಾಡಿ ಅನ್ನೆತ್ತ ಚೂರು ಕಲ್ಲರ್ ಇದೆ ತುಲೆ ಚೇಂಜ್ ಅಂಡ ಎಕ್ಕಡ ಪಚ್ಚ ಪಚ್ಚ ತೋಜಂದಿತ್ತೆ ಚೂರು ಚೇಂಜ್ ಅಂಡ ದೈ ಪಾಡ್ದೈ ಬೊಕ್ಕ ಕುದಿ ಬರೊಂದುಂಡು ಅಂಡ ಚಿಕನ್ ಫ್ರೈ ಮಲ್ತು ಪಾಡ್ದಿನತೆ ಅಂಚದ ಟೇಸ್ಟ್ ಮಸ್ತ್ ಎಡ್ಡೆ ಆಪುಂಡು. ಇತ್ತೆ ಲಾಸ್ಟ್ಗೆ ಕಸೂರಿ ಮೆಥಿ ಪಾಡೊಂದುಲ್ಲೆ ಒಂದೇನು ಪಾಡ್ಲೆ ಬೊಕ್ಕ ನಿಕ್ಲೆ ಗೊತ್ತುನತೆ ಒಂದು ಸೂಪರ್ ಟೇಸ್ಟ್ ಆಪುಂಡು ಬಂದು
ಅಂಚ ಗ್ಯಾಸ್ ಆಫ್ ಮಲ್ದಿತ್ತೈತೆ ಐಟದ ಅರ್ಧದಾತು ಗೆತ್ತೆ ಯಾನು ಗ್ರೇವಿನ ಗೆತ್ತದು ಅರ್ಧ ದೀತೆ ನೆಕ್ಕಿತ್ತೆ ಒಂದೊಂಚೆ ಲೇಯರ್ ಆದ ರೈಸ್ ಬೊಕ ಗ್ರೇವಿ ಪಾಡ್ದು ಬಿರಿಯಾನಿ ರೆಡಿ ಮಲ್ಪೆ. ಯಾನು ಊಲ ಫುಡ್ ಕಲರ್ ಯೂಸ್ ಮಲ್ತಿಚಿ ಬೊಕ್ಕ ರೈಸ್ಗ್ಲೆ ಯಾನು ಮಂಜೋಲ್ ಪಾಡ್ದು ಬೇಯರೆ ದೀತೀನಿ. ನೀರು ಗೊಂಜಿ ಅರ್ಧ ಸ್ಪೂನ್ ದತ್ತು ಮಂಜೋಲ್ ಪಾಡಿಯೆ ಅದು ಕಲರ್ ಹಿಂಚ ಬೈದಂಡು ನಿಕುಲು ಎನ್ನೊಡ್ಚಿ ಯಾನು ಫುಡ್ ಕಲರ್ ಪಾಡ್ದಂಡು ಫುಡ್ ಕಲರ್ದಲ್ಲಿ ಆ್ಯಡ್ ಮಲ್ದಿಚ್ಚಿ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಅಂಚನೆ ಫ್ರೈ ಮಲ್ತಿತ್ತಿನ ನೀರುಳ್ಳಿಲ ಪಾಡುವೆ ನಿಕ್. ಇತ್ತೆ ಅಂಚೆ ನೇವೆನ್ನು ತೂಪುಡು ಅಂತ ಗೆತ್ತು ದೀತೈತೆ ಅವು ಗ್ರೇವಿನ ಪಾಡೊಂದುಲ್ಲೆ. ಯಾನು ಜಾಸ್ತಿ ಮಲ್ತಿಚಿ ಒಂಜಿ 4 ಜನ ಕಾಪಿನತೆ ಬಿರಿಯಾನಿ ಮಲ್ದಿನಿ ಯಾನು ಜಾಸ್ತಿ ಬಿರಿಯಾನಿ ಮಲ್ತಿಚಿ ಅಂಚದು ಒಂತೇನೆ ಜನ ಇತ್ತಿನಗಳಿಗೆ ಎಂಚ ಮಲ್ಪೊಲಿ ಪಂದ್ಲ ಗೊತ್ತಾಪುಂತೆ ಜಾಸ್ತಿ ಜನ ಇತ್ತು ನನ್ನ ಇತ್ತ ಡಬಲ್ ಮಲ್ತಂಡ ಸೈ ಅಂಚ ಏನು 4 ಜನ ಏತಾಪುಂಡು ಆತೆ ಬಿರಿಯಾನಿ ಮಲ್ದಿನಿ ಯಾನು ಅವಳ ಸ್ಪೆಷಲ್ ಅದನ್ನ ಮಗೆ ಬೈದೆ ಪಂದ್ಯಾನು ಬಿರಿಯಾನಿ ಮಲ್ತೀನಿ ಇಚ್ಚಿನ ಅದು ಇಂಚಿನ ಪರ ರೆಸಿಪಿ ಕಮ್ಮಿ ಮಲ್ಪೆ ಆಗ ಮಸ್ತ್ ಇಷ್ಟ ಪಂದ್ಯಾನು ಬಿರಿಯಾನಿ ಮಲ್ದಿನಿ. ಒಂದು ರಡ್ಡೆ ಸರ್ತಿ ವರ ರೈಸ್ ವರ ಚಿಕನ್ ವರ ರೈಸ್ ವರ ಚಿಕನ್ ಆತೆ ಪಾಡ್ರೆಗೆ ಇತ್ತೀನಿ ಅಂಚ ಜಾಸ್ತಿ ಇಚ್ಚೆ ಅನ್ನಕ್ಕೆಲ್ಲ ತೂಚದಿತ್ತೈತೆ ಫಸ್ಟ್ ಡೇ ಒಂತೆನೆ ಅರಿ ಇತ್ತುಂಡು ಒಂತೆನೆ ಚಿಕನ್ ಪಾಡ್ದು ಏನು ಚೂರು ಜನ ಇತ್ತಿನಗಳಿಗೆ ಎಂಚ ಒಂಜಿ ಬಿರಿಯಾನಿದ ರೆಸಿಪಿ ಮಲ್ಪೋಲಿ ಸಿಂಪಲ್ ಆದು ಟೇಸ್ಟ್ ಆದು ಪಂದ್ಯನ್ನು ನಿಕಲ್ನೊಟ್ಟು ಶೇರ್ ಮಲ್ತೀನಿ. ಇದೊಂದು ಪೂರ ಪಾಡ್ದು ಲೇಯರ್ ಪಾಡ್ದು ರೆಡಿ ಆಂಡತ್ತೆ ನೆಕ್ ಬಾಯಿ ಮುಚ್ಚುವೇನು ಬಾಯಿ ಮುಚ್ಚಿದು ಸ್ಲೋ ಫ್ಲೇಮಡ್ ಗ್ಯಾಸ್ ದೀದು ಒಂಜಿ 10 ನಿಮಿಷ ಒಂಜಿ ತವ ದೀದು ಐತ ಮಿತ್ತು ದೀತೆ ಡೈರೆಕ್ಟ್ ಅದು ದೀತಚ್ಚಿ ಅವು ಅಡಿ ಪತ್ತನ್ ಬಂದು ದೀದು ರೆಡಿ ಅವರೆಗೆ ಬಿಡ್ತೆ. ತುಲೈತೆನ್ನ ಬಿರಿಯಾನಿ ಎಂಚ ಆತುಂಡು ಪಂದು ಒಂದು ರೆಸಿಪಿ ನಿಕಲಗೆ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಅಂಡ ಒಂಚೆ ಲೈಕ್ ಮಲ್ಪಲೆ ಒಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುಲರಂದಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.